ಅಲ್ಲ ಆರು ಹೊಲ್ತಿಡಲ್ಲ ಸತ್ಯ ನಿನ್ನ ನಿನ್ನ ಗಂಟೆ ಬೊಕ್ಕ ಮದ್ಮೆ ನೀ ಬುಡದಿ ಈಗ ಮಲ್ತು ಕೊರ್ರೆ ಬಿಡು ಎಂಚ. ಎಂಕುಲು ಉಜ್ಜಿಲಾರ್ದು ಉಳ್ಳಾಲ ಹುಟ್ಟ ಕೋಲ ಪೋತಿಲ್ಲ. ಎಕಡೊಂಚೂರು ಪಟ್ಟಗ ಇಂಕೊಂಚಿ ಕಣ್ಣು ಕೊರೋದಿತ್ತು ಎನರ್ಜಿ ಡ್ರಿಂಕ್ ಕೊರೋದಿಲ್ಲ. ಹಾಯ್, ಹಲೋ, ನಮಸ್ತೆ, welcome back to my another vlog. ಯುನಿಕಲು ಸಸಿತ್ಲ ಬೈದ ಪಂಡ ಕಡೆ ಪಿದಾಡ್ ನಾವು ವ್ಲಾಗ್ ಮಲ್ತಿದ್ವಿ. ಇಂಚ ಆ ಕಡೆಯಿಂದ ಮೂಡ್ಲ ಅಂತ ಸರಿ ಇತ್ತು ಒಟ್ಟು ಇತ್ತು. ಚ ಗಾಡಿ ಬಿಡ ಬತ್ತೀರಿ ಸಮಾಡಿತ್ತೆ ತೂಕ ಏನೊಬ್ಬರು ಆಪುಡೊಂದು. ಎಂಕಲೊಟ್ಟು ಏಳು ಜನ ಬೈದ ಮೊಲ್ ಪೂಜಿಲ್ಲ ಜನ ಪೋಂದಿಲ್ಲರಲ್ವಾ. ಒರಿ ಪೊಸತ್ತು ಜನ ನಮ್ಮ ಇನ್ನು ಮುಂಬೈ ಹಿಡ್ದು ಬರ್ತೀನಿ ಸುಜಿತ್ ಬಂದ್ ಪಿರುಗಾಯಿ ಊಟ ಮಾಡುವ. ಊಟ ಮಾಡುವ. ನಂದು ಸಹ ಆಗ್ಲಿಲ್ಲ ಅಲ್ಲ. ಆರು ಬಲ್ತೀರಲ್ಲ, ಆರು ಬಲ್ತೇರಿ, ಇರುವರು ಬಲ್ತೇರಲ್ಲ ಅವಳು. ಅಂಚನೆ ಕ್ಷೇತ್ರದ ಹಿರಿಯರಿಗೆ ಮನಸ್ಸುಗಳು ವ್ಯವಸ್ಥೆ ಮಾಡಿಕೊಳ್ಳಲು ಅಂಚನೆ ಐತವರಿಗೆ. ಏ, ನಮ್ಮ ಬೀಚ್ ಸೈಡ್ ಪೋಯ್ಯ, ನಮ್ಮ ಬೀಚ್ ಸೈಡ್ ಪೋಂದೆ ಸಮಯ ಅಂಡಿಯಾ. ನಮ್ಮ ಬೀಚ್ ಸೈಡ್ ಪೋಯಾ. ನಮ್ಮ ಫಸ್ಟ್ ವನಸ ಅಂತ ಬೊಕ್ಕ ಬೀಚ್ ಸೈಡ್ ಪೋಯ್. ಅನ್ನಪ್ರಸಾದ ಹೋಗ, ವನಸ ಅನ್ನಪ್ರಸಾದ. ನಿಗಲ ಊರು ಮಾತ್ರ ಇಂಚ ಸೆಕೆನಾ. ಜಸ್ಟ್ ಲ್ಯಾಂಡ್ ಆಯ್ನಿ ಇನಿ. ನಾನು ಇನ್ನಿದಾದಕ್ಕೆ ತರ್ನು. ಎನ್ನ ವ್ಯಕ್ತಿಗ ಎನ್ನ ಅಕ್ಕ ಯಾವಾರೆ ಅಲ್ಲೇಗ ಕೇಪಿದ ಕೇತಂಗ ನಾನು. ಏರ್ ಫ್ರೆಂಡ್. ಉಡುಪಿದ. ಏರು ವಾರೆ. ಏರ್ಲಿಚ್ಚು ಬಾರೆ. ಸತ್ಯ ನಿನ್ನ ನಿನ್ನ ಗಂಟೆ ಅಲ್ಲದೆ ನಾನು ಹೋಗುವ ಬುಕ್ ನಾನು ಒಂದಿಗೆ ತಂದೆ ಮಾಂಸದ ಅಡುಗೆ. ಬೊಕ್ಕ ಬುಡದಿ ಬೊಕ್ಕ ಮದ್ಮೆ ನೀ ಬುಡದಿ ಈಗ ಮಲ್ತು ಕೊರ್ರೆ ಬಿಡ ಇದು. ಛೇ, ಪಾಪ ವಾರೆ. ಉಡುಪಿ ಅಡಿಗೆಗಳಿಗೆ ಬೊಕ್ಕ ಕುಡ್ಲದ ಇಜ್ಜ. ಅಲ್ಲ, ಹೌದು, ಎಂಕಲ್ಲ ಯಾನ್ ತುಂಬ ಹೋದ. ನೀನಾಗೆ ತಂಡು ಕೆಬಿತಾನ ಕಾಜಿಯ ಕಾಜ ಕ್ಲಿಪ್ ಕ್ಲಿಪ್ ಚಿಟ್ಟಿ ಚಿಟ್ಟಿ ಹೆಂಗ್ ಬರುದು ಯಾನ್ ದೀಪೇನ ಚಿಟ್ಟೆ ಎರಿಗು ವಾರೆ. ವಾವ್, ಕಲರ್ಫುಲ್. ಕುಜಲ್ಲೊಂದು ಅರ್ಧ ಏರ ಮಂಡೆ. ಅವು ಅವು ಅವ ಅವು ಮಲ್ಲ. ಲಪ್ಪಲೆ ಲಪ್ಪಲೆ. ಬಲ್ಲೆ ಬಲ್ಲೆ ಬಲ್ಲೆ, 50 ರೂಪಾಯಿ, 50 ರೂಪಾಯಿ, ಲಿಮಿಟೆಡ್ ಲಿಮಿಟೆಡ್. ಎಂಚ? ಆ ಗೆತನ್ನಿ. ಫೈನಲ್ ಅಂಚಿಂದ ಕೆದಂಡ ಚೆಪಿತ ಸಿಂಕುಲು ಇನಿ ಕೂಡ ಮಡ್ಕ ಸೋಡ ಬರ್ರೆತ್ತ ಮರಂದಾರು ಉಚ್ಚಲಾಡ್ತಿಕ ತಿನ್ನಾರು. ದನೋ ಎಂಚ ಮಡ್ಕ ಸೋಡ? ಜಾಸ್ತಿ ಹೆಂಗೆ ಬರಲ್ಲ. ಏನ ಸೋಡ ದೂರ ಹೋದಿಲ್ಲ ಗಂಟೆ 12 ಕಾಲಾಡು. ಒಂಜಿ ಫ್ರೆಂಡ್ ಮೀಟ್ ಆಡ್ಬೋದಿಲ್ಲ. ಇಲ್ಲಿ ಕಡಲಲ್ಲ, ಈಚೆ ಕಡಲ್ ಕಾಣುದಿಲ್ಲ. ಚಿಯರ್ಸ್. ಚಿಯರ್ಸ್ ಮಲ್ತಾರ್ ಬರ್ನಿಯ. ನಮ್ಮ ಬೀಚ್ ಸೈಡ್ ಬರ್ಪಿನೇ ಇಜ್ಜತ ಮಸ್ತ್ ಕಮ್ಮಿ ಮಾರೆ. ಸುಮಾರು ದಿನ ಅನು ಮಾರೆ ಅದ. ಹ್ಮ್? ಅಂದ ಆವಲ್ಲಿ ಮಾರೆ ಅದ ನಮ್ಮಲ್ಪ ಇಜ್ಜಿ ಮಾರೆ. ನಂದು ಗ್ಯಾಸ್ ಏಜ್ ಅಂದು ಅವು ಒಂಜಿ ಲಾಟ ನೀರು ಬರ್ತಲ್ಲ ಅದು. ಪೋಡಿಯನಮೆ. ಆಯ್ ಗಟ್ಟಿ ಬತನ್. ಗಟ್ಟಿ ಬತ್ತನ್. ಎಂಕ್ ಪಿರಾಟ್ ಬಂದಿತ್ತೆ. ಎಂಚೈತದೆ ಎಕ್ಸ್ಪೀರಿಯನ್ಸ್ ಸುಜಿತ್? ಹಾ, ಒಂದು ಬಾಲ ಏನ ಅಮಾಯಕ ಬಾಲಕರಿಗೆ ಕಿರುಕುಳ ಕೊಡುದು. ದೇವ್ರಿ. ಏನ್ ಮಾಡ್ಬೇಕು ನಾವು? ಎಸ್ ಗಂಟೆ ಒಂಜಿ ಮೂಜಾಂಡು. ಎಂಕುಲು ಇತ್ತ ಮುಲ್ತೋದು ಬಿದಾಣಿ ಸಸಿತ್ಲರ್ದು. ನಾನು ಸೀದಾ ಇಲ್ಲ ಬೋರ್ ಟೈಮ್ ತೋಲಿ 1:45 ಇಲ್ಲ ಬತ್ತ 1:45, 1:45. ಏ ಅಂದ್ಯ ಕರೆಕ್ಟ್ ಆತನೆ. ಒನ್ ಮಿನಿಟ್ ಲೇಟ್ ಅನ್ ಬನ್ನಿ. ಎಸ್. ಸೊ ನಮ್ಮ ಲಾಗ್ ಎಂಡ್ ಮನ್ಪುಗ. ಎಲ್ಲದ ಕಂಟಿನ್ಯೂ ಮಲ್ಪುನ್ ಬರ್ಚ. ಎಲ್ಲ. ಉಳ್ಳಾಲ ಉಳ್ಳಾಲ. ಅವು ಕಂಟಿನ್ಯೂ ಮಾಡ್ತಾರೆ. ಹ್ಮ್. ಒಂದು ಏತಾಂಡು ಏಟ್ ಮಿನಿಟ್? ಗೊತ್ತಿದ್ಯಾ ತೂ ಮಿನ್ನಿ ಒಂಜಿ ವೇಳೆ ಜಾಸ್ತಿ ಆದಿತ್ತಂಡ ಒಂದು ವ್ಲಾಗ್ನು ಪಂಡ ಸಪ್ರೇಟ್ ಮನ್ಪುಗ. ಮಿನ್ನಿ ಕಮ್ಮಿ ಆದಿತ್ತಂಡ ನೆಕ್ಸ್ಟ್ ಎಂಕಲ್ ಒಂಜಿ ಎಲ್ಲ ಉಳ್ಳಾಲ ಹೋರಂಡ್. ಉಲ್ಲಾಲ ಉಲ್ಲಾಲ. ಐಟ್ ಒಟ್ಟು ಕಂಟಿನ್ಯೂ ಮನ್ಪುಗ. ತೂಕ ಏನ್ ಹಾಕೊಂಡು ಒಂದು ನಮ್ಮ ಜೆಪ್ಪುಗ. ಬಾಯ್. The next day. Hi, hello, namaste. Welcome back to my another vlog. ಎಂತೆಲ್ಲರೂ ಪೂರಪಲ್ಲ ಇನಿ ಎಂಕುಲು ಉಜ್ಜಿಲಾರ್ದು ಉಳ್ಳಾಲ ಹುಟ್ಟ ಕೋಲಗ ಪೋತಿಲ್ಲ. ನಮ್ಮೊಟ್ಟಿಲ್ಲ ತರಿಸ್ಕೊಟ್ಟಾಗ ಇನ್ನು ಎಂಕಲ ಟೀಮ್ ಏರ್ ಲೈಕ್ ಎಂಕುಲು ಇರುವೆರೆ ಪೋತಿಲ್ಲ. ಏರ್ಲ ಬರ್ಚಿಕೊಂಡೇವೆ. ಆಕ್ಚುಲಿ ಪೋಪಿನಿ. ನನ್ನ ಪಪ್ಪನಿಲ್ಲ. ನನಸ ಮೆರ್ನ ಪೊಪ್ಪದ ಊರು ಹೋದಿಲ್ಲ ಉಳ್ಳಾಲ ಅರ್ಧ ಇಲ್ಲ ಇಲ್ಲ కదా. ಹಾಂ, ಉಲ್ಲಾಲ. सहनी हमें सजा है, हम हैं बाजारों के, सबकी नजर यहाँ है, हर चीज राज है। अब है जो है वो समा है, तुम रह सकी तो रबा है। अब है जो है वो समा है, तुम रह सके ऐसी जीत। ಎಂಕುಲು ಉಳ್ಳಾಲ ಒತ್ತ ಬೋಲಿತ್ತೆ. ಫಸ್ಟ್ ಟೈಮ್ ಬರ್ಪಿಡಿ ಮಾರೆ ಉಳ್ಳಾಲ. ಎಂಕಲ್ಲೈತೆ ಒಣಸ ಒಂದುಂಡು ಒಣಸ್. ಕಾರ್ಯಕರ್ತ. ನಾನು ಶುರುವನ್ನ ಏತ್ ಬರ್ತಾವ. ಸ್ವಲ್ಪ ಕಾಜನ ಲಕ್ಕಿ ಮಾಸ ಬ್ರೌನ್ ನಂಬರ್. ಒಂಜಿ ಒಂಜರೆ ಗಂಟೆ ಅವ ಮುಲ್ಪ. ಪತ್ನಿ ಒಂಜಿ ಐನು ಪತ್ನಿ. ಲಾಸ್ಟ್ ಕೋಲ. ಸ್ವಲ್ಪ ಆಚನೆ ಲಕ್ಕಿ ಮಾಸ ಬ್ರೌನ್ ನಂಬರ್. ಸೊ ಲೇಟ್ ಪತ್ನಿ. ನಿಜಂಡ ಬೇಗ ಆಪುಂಡಿಯ. ಒಂಜಿ ಗಂಟೆದಲ್ಲೇ ಮತ್ತೆ ಫಸ್ಟ್ ಕೋಲ ಅದು ಆಪುಂಡು. ಇನಿ ಮಾತ್ರ ಲೇಟ್. ಯಾಕೆ ಊರ್ದ ಪೂರ ಎಕ್ಸ್ಪ್ಲೈನ್ ಮಾಡ್ತಾ ಇರ್ತಾರೆ. ಓಲೋಲ್ ಗೊಬ್ಬುದೇರು ಏನೇನವ್ರ ಬಲ್ದೇರು. ಸ್ವಲ್ಪ ಏಳನೇ ಲಕ್ಕಿ ಮಾಸ ಟಿಕೆಟ್ ಕೊಡ್ತೀನಿ ಬನ್ನಿ. ಗೊಬ್ಬುದಿ ನಮ್ಮ ಯಾಕಡೆ ಏರ್ ಮಾತ ಸ್ವಲ್ಪ ಬಾಲ್ಯ ಏಳನೇ ಮಾಸ. ಬಾಲ್ಯ ಬಾಲ್ಯ ಜೀವನ. ಹಾಕ್ಲಿತ್ತೆ ಕೌಂಟರ್ ತಗೈತಲ್ಲ ಬಲೆ ಟಿಕೆಟ್ ಕೊಡೋದು. ಎಂಚ ಮುಲ್ಪ? ಮುಲ್ಪ ಎಂಕ ಮುಲ್ಪ ಮುಲ್ಪದ ಎಂಕ ವೈಬ್ ಬಂದು ಒಂಥರ ಇಷ್ಟ ಬಣ್ಣ ನೆಟದ ಆ ಗಲ್ಲಿ ಗಲ್ಲಿ ಪೂರ ಬಂದು ಲೈಟ್ ಆಡಿ ಬೇತೆರೆ ವೈಬ್ ಕೊರ್ಣಿ. ಎಕಡೊಂಚೂರು ಪಟ್ಟకు ವಲ್ಲ ಇಂಕ ಒಂಜಿ ಕಣ್ಣು ಕೊರೋದಿತ್ತು. ನಿಜ, ಎಕಡೆ ಮಾತ್ರ ಕಣ್ಣು ಬರೋಂದಿತ್ತು. ಇಡೇ ಬತ್ತಿ ಮಗ ಕಣ್ಣು ಬರೋ. ತಿಂದ್ರು ಬಲ್ತು ನನ್ನ. ಅಡೆ. ಅವು ಸಾಕಾದಲ್ಲ ಅಂಚ. ಇತ್ತೆ ಕಲರ್ ಕಲರ್. ಓಡಿ ಕಲ ಅವು ಓಡಿ ಕೈ ಬರ್ತದಿಗೆ. She ನೀನು ಉಲ್ಪ. ಸ್ವಲ್ಪ ಕಾಜನೆ ಲಕ್ಕಿ ಮಾಸ ಬ್ರೌನ್ ಮತ್ತು ನಮ್ಮ ಸ್ವಲ್ಪ ಏಳನೇ ಲಕ್ಕಿ ಮಾಸ ತುಂಬ ಒಂದಲ್ಲ. ನಾನು ಟಿಕೆಟ್ ಟಿಕೆಟ್ ಮೇರೊಂಜಿ ಟಿಕೆಟ್ಗೆ ತೊಂದರೆ. ರಡ್ಡ್ ಕಾಲ ಬಂತಿರು. ರಡ್ಡ್ ಕಾಲ ಆಡದು. ರಡ್ಡ್ ಕಾಲ ಅಂತ. ಇತ್ತ ಉಳ್ಳಾಲದ್ದು ಬಿದ ಬಿದ ನಾನು ಉಚ್ಚಿಲ ಉಟ್ಟ ರೇಟ್ ಕೊಡ್ತಾ ಉಂಟು. ರೇಟ್ ಒಂಜಿ ಅಂದಾಜಿ? ಅಂದಾಜಿ ಮೂಜರೆ ಆವು. ಮೂಜರೆ. ಜರ ಬೇಗ ಆವು, ಐತಿಂದ ಬೇಗ ಆವು. ನಮ್ಮ ಮ್ಯಾಕ್ಸಿಮಮ್ ಬನ್ನಿ, ಮಿನಿಮಮ್ ಗೊತ್ತುಂಡ ನಮ್ಮ ಸ್ಪೀಡ್. ಹೋದಿಲ್ಲ. ಎನರ್ಜಿ ಡ್ರಿಂಕ್ ಕೊರೋದಿಲ್ಲ, ಬರ್ಲಿ ಸೀತ ಇತ್ತು ಪೋಪಿರಿ. ಸ್ಟಿಂಗ್ ಸ್ಟಿಂಗ್ ಅಂತವು. ऐसी जीत अब चाहे जिंदगी, ऐसी जीत अब चाहे जिंदगी है।